ಹಾಯ್ ಹಲೋ ನಮಸ್ಕಾರ ನಿಖಿಲ್ ಮತ್ತೆ ಏನೊಂದು ಪರ್ ಪ್ರಶಾಂತ್ ಸಿಕೆ ಕುಡ್ರದ ಎದುರುವೈದೆ ಬರ್ರೆ ಕಾರಣ ಉಂಡು ನಮ್ಮ ಮಾತೆಗಳ ಖುಷಿತ ಪರ್ಬದಾದ ಪಂಡ ದೀಪಾವಳಿ ಪರ್ಬ ಕೈತಲ್ ಬರೋದು. ಸೊ ದೀಪಾವಳಿ ಪರ್ಬ ಬಂದಾಗ ಆಲ್ಮೋಸ್ಟ್ ಮಾತಿರಲ್ಲ ಜಾತಿ ಮತ್ತು ಭೇದ ಮರೆತದ್ದು ಏನು ನೊಂಜೆ ಇಲ್ಲ ಒಂಜಿ ಹೊಸ ಐಟಮ್ ಕನ್ನೋಡು ಫರ್ನಿಚರ್ ಅದಪ್ಪು ಎಲೆಕ್ಟ್ರಾನಿಕ್ಸ್ ಅದಪ್ಪು ಇಲ್ಲ ಐಟಮ್ ಚೇಂಜ್ ಮಾಡ್ಬಿಡ ಒಂಜಿ ನಮ್ಮ ದುಂಬು ನಡತೊಂದು ಹೊತ್ತಿನ ಸಂಪ್ರದಾಯ. ಸೊ ಫರ್ನಿಚರ್ ತೆಪ್ಪುಡ ಅಥವಾ ಎಲೆಕ್ಟ್ರಾನಿಕ್ಸ್ ಐಟಮ್ ತೆಪ್ಪುಡ ಓಲ್ ಆಫರ್ ಉಂಡು ಮಾತಾಗಟ್ಲ ಆಫರ್ ಒಪ್ಪುಂಡು ಮತ್ತು ಬೆಸ್ಟ್ ಆಫರ್ ಓಲ್ ಒಪ್ಪುಂಡು. ಸೊ ಆ ಬೆಸ್ಟ್ ಆಫರ್ ಓಲ್ ಒಪ್ಪುಂಡು ಬಂದು ನಿಕ್ಲೆಗಿನ ತೆರಿಪೋನ ಪ್ರಯತ್ನ ಬೇತಲ್ಲತ್ತ ಇಲ್ಲ ಬಡಿನ ಫರ್ನಿಚರ್ ಅದಪ್ಪು ಅದನ್ನು ಎಲೆಕ್ಟ್ರಾನಿಕ್ಸ್ ಐಟಮ್ ಅದಪ್ಪು ಅಥವಾ ಬೇತೆ ಹೋಮ್ಲಿ ನೀಡೆಡ್ ದಾದ ಪ್ರೊಡಕ್ಟ್ಸ್ ಉಂಡವು ಮಾತಾ ಓಲಿಗೆ ಆಫರ್ ತಿಕ್ಕೊಂಡು ಬನ್ನಿ ನಿಕ್ಲೆ ಪರಿಚಯ. ಸೊ ಬಲೆ ವಂದನಾ ಹೋಮ್ ಅಪ್ಲಯನ್ಸ್ ದ ಫುಲ್ ನಿಕ್ಲೆಗೆ ವಿಷಯ ಕಲ ಆಫರ್ ದಾದ ನಿಕ್ಲೆ ತೆರಿಪೋನ ಪ್ರಯತ್ನ ಯಾಮಂತ. ಸೊ ಕಾಮ್ ಓಕೆ ಹೆಗಡೆ ಮಲ್ಲಕನೆ ನಿಕ್ಲೆಗೆ ಬೆಸ್ಟ್ ಆಫರ್ದ ಔಟ್ಲೆಟ್ಗೆ ಏನು ಬತ್ತಾತನ ವಂದನಾ ಹೋಮ್ ಅಪ್ಲಯನ್ಸ್ಗೆ ಬೈದೆ. ಸೊ ನೆತ್ತ ಬಗ್ಗೆ ಪರಿಚಯ ಬಂದ್ಬಿಡೋಣ ಏನಾರು ಹೆಚ್ಚಪ್ಪಾತ್ತಾರೆ ನೆತ್ತ ಬಾಸ್ ಉಳ್ಳೇರು ಮದನ್ ಸರ್. ಸೊ ಸರ್ ಹಾಯ್ ನಮಸ್ಕಾರ ಸರ್. ಬಾರಿ ಐಟಮ್ಸ್ ಪೂರ ಜೋಡಿಸೋದಿತ್ತಿರ್ಬೇಕು ದೀಪಾವಳಿಗೆ ಬಾರಿ ಆಫರ್ ಕೊಡ್ತಾನೆ ಪೂರ ರೆಡಿ ಆದಿತ್ತಾರೆ ಸರ್. ಫಸ್ಟ್ ಏನಕ್ಕೆಲ್ಲ ವಂದನಾ ಹೋಮ್ ಅಪ್ಲಯನ್ಸ್ ಹೆಂಚಿನ ಮಾತು ಐಟಮ್ಸ್ ನಿಂಗೆ ಬನ್ನಿ ಈಗ ಎಲೆಕ್ಟ್ರಿಷಿಯನ್ LED ಮಾತ್ರ ಉಂಟು ಸರ್ ಐತೆ ಪೂರ ಇರಿಗೆ ಅವು ಅಪ್ ಟು 10 to 50% ಮಟ್ಟ ಆಫರ್ ಉಂಟು. ಫರ್ನಿಚರ್ ಎಲ್ಲ 30-40 ಮಟ್ಟ ಆಫರ್ ಉಂಟು ಸರ್ ಐತೆ. ಇವನ್ ಮ್ಯಾಟ್ರೆಸ್ ಎಲ್ಲ ಉಂಟು ಸರ್. ಮ್ಯಾಟ್ರೆಸ್ ಎಲ್ಲ ಉಂಟು ಮ್ಯಾಟ್ರೆಸ್ ಎಲ್ಲ ಉಂಟು ಸರ್. ಫರ್ನಿಚರ್ ಮಿತ್ತು ಉಂಟು ತಿರ್ತಿ ಎಲೆಕ್ಟ್ರಿಷಿಯನ್ ಉಂಟು ಸರ್. ಓಕೆ ದೀಪಾವಳಿಗಿಂತ ಸ್ಪೆಷಲ್ ಆಫರ್ ಕೊರೊಂದುಲಾರಂದ ವಿಷಯ ಗೊತ್ತಾಂಡು. ಸೊ ಎಂಜಿನ ಆಫರ್ ಉಂಟು ದಾದ ಆಫರ್ అయితే సన్స్ ఇదే స్పెషల్ ఆఫర్ ఉంది సార్. 50% ఉంది సార్. సన్స్ 50% ಸ್ಮಾರ್ಟ್ ಟಿವಿ. ಓಕೆ ತೋ ತುಲೆ ಟಿವಿ ಜನ ಕುಳಿತ ಟಿವಿ ಚೇಂಜ್ ಮಾಡ್ಬಿಡೋ ಪ್ಲಾನ್ ಬಂದಿತ್ತನ 50% 50% ಆಫರ್ಡ್ ಟಿವಿ ಮಕ್ಕಳು ಕೊರಂದ್ಲೇರಿ ವಂದನಾ ಹೋಮ್ ಅಪ್ಲಯನ್ಸ್. ಸೊ ನೆಕ್ಸ್ಟ್ ಬೇತದ ಅದೊಂದು ನೆಕ್ಸ್ಟ್ ಫರ್ನಿಚರ್ ಉಂಟು ಸರ್. ಫರ್ನಿಚರ್ ಫರ್ನಿಚರ್ ಮ್ಯಾಟ್ರೆಸ್ ಪೂರ 50% ಉಂಟು ಸರ್. ಮ್ಯಾಟ್ರೆಸ್ ಮ್ಯಾಟ್ರೆಸ್ ಇಲ್ಲ 50% ಕೊರಂದಿಲ್ಲ. ಸೊ ನಮ್ಮ ಇತ್ತ ದೀಪಾವಳಿ ಆಲ್ಮೋಸ್ಟ್ ಮಾತಿರಲ್ಲ ಇಲ್ಲದ ಐಟಮ್ ಚೇಂಜ್ ಮಾಡ್ಕೊಳ ಟೈಮ್ ನಮ್ಮ. ಸೊ ಎಡ್ಡೆ 50% ಕೊರಂದಿಲ್ಲ ನಮ್ಮ ವಂದನಾ ಹೋಮ್ ಅಪ್ಲಯನ್ಸ್ ಬೇತವೇ ಕೊರಂದಿಲ್ಲ ಸರ್. ತೀರಾ ಫರ್ನಿಚರ್ ಕೆಲವು ಐಟಮು 10 to 40% ಮಟ್ಟ ಉಂಟು ಸರ್ ಆಫರ್ ಇರುತ್ತೆ. ಓಕೆ ಫರ್ನಿಚರ್ ಪೂರ ಪಂಡದ ಸರ್ ಕ್ವಾಲಿಟಿ ಪೂರ ಎಂಚ ಸರ್ ಇದೆ ನಮ್ಮ ವಿವರ್ಸ್ ನಕ್ಲು ಎಂಚ ಏನು ಪಂಡ ಕೊರ್ಪೇರು ಆಫರ್ ಕೊರ್ಪೇರು ಬಟ್ ಪ್ರೊಡಕ್ಟ್ ಎಂಚ ಉಂಡು. ಸೊ ಐತ ಬಗ್ಗೆ ಅನ್ಪಂಡ ನಿಕ್ಕೆಲ್ಲ ಬ್ರ್ಯಾಂಡ್ ಎಂಚ ಉಂಟು. ಕಾಟ್ಗೂ ಪೂರ ಐತೆ ನಮ್ಮ ವುಡ್ ಕಾಟ್ಗೂ ಪೂರ 10 years ವಾರಂಟಿ ಪೂರ ಕೊಡ್ತಾರೆ ಸರ್. 10 years ವಾರಂಟಿ ಕೊಡ್ತಾರೆ. ಐತೆ ಪೂರ ಎಡ್ಡೆ ಉಂಟು ಸರ್. ಸೊ ಐತ ಇರ ಮೆಟೀರಿಯಲ್ ಪೂರ ಎಡ್ಡೆ ಮೆಟೀರಿಯಲ್ ಪೂರ ಎಡ್ಡೆ ಇತ್ನೆಡೆ ಕಂಪ್ಲೇಂಟ್ ಲ ಬೈಜಿ ನಿಕ್ಲೆ. ಸೊ ಕಸ್ಟಮರ್ ಎಡ್ಡೆ ಹ್ಯಾಪಿ ಆದ್ಲು ಲೇರ್ ಅಂದಾನೆ ಸರ್. ಸೊ ಒಂದು ವಂದನಾ ಮೂಲ ಮಾತ್ರ ಸರ್ ಬೇತವಲ್ಲ ನಿಕ್ಲ ಬ್ರಾಂಚಸ್ ಉಂಟಾ ಇಂಕ್ಲ ಮೋರ್ಗನ್ ಸ್ಕೇಟ್ ಇತ್ತೀನಿ ಸರ್. 10 years ಇಂಕ್ಲ ಉಂಟು ಸರ್. ಮೂಲ ಐತೆ 1 year ಆನ್ ಸರ್. ಓಕೆ 10 ವರ್ಷದ ಇಂಚ ನಿಕ್ಲೆ ಒಂದು ಸಂತೃಪ್ತ ಗ್ರಾಹಕರನ್ನ ಸೇವೆ ಮಂತೊಂದುಲಾರ ಅಲ್ಪಾರ ಇತ್ತ ಇದೆ ನಮ್ಮ ಮಕ್ಕಳು ಒಳ್ಳೆಯ ನ್ಯಾನ್ ಪಂಚಿ ನಿಕಲ್ ಇತ್ತೆ ಪಾತ್ರದ ಇದು ಬೇತವಲ್ಲತ್ತೆ ನಮ್ಮ ಕುಡ್ಲದ ಪದವಿನಂಗಡಿ ಪನ್ಪುನ ಊರು ನಿಕ್ಲೆ ಗೊತ್ತು ಕೊರಗಜ್ಜನ ಬರೀ ಒಂದು ಕಾರ್ಯಕ್ಷೇತ್ರ ಐತೆ ಆಪೋಸಿಟ್ ಡೇ ಮಕ್ಕಳು ಅಮ್ಮನ ಆರ್ಕೇಡತೆ. ಎಸ್ ಅಮ್ಮನ ಆರ್ಕೇಡ್ ವಂದನಾ ಹೋಮ್ ಅಪ್ಲಯನ್ಸ್ ಪನ್ಪುನ ಬಾರಿ ಪೊರ್ಲದ ಔಟ್ಲೆಟ್ ಬಾರಿ ಆಫರ್ ಕೊಂದು 50% ಪೂರೈಕ್ಲ ಕೊರೊಂದು ಟ್ರೈ ಮಂತೊಂದುಲೇರು. ಸೊ ಬಲೆ ಬೊಕ್ಕ ಸ್ಪೆಷಲ್ ಆದ ದೀಪಾವಳಿಗೆ ಆಫರ್ ಕೊರೊಂದುಲ್ಲ ಸರ್. ವಿವರ್ಸ್ ನಕಲು ತೋಂದು ಪೇರು ದಾದ ಬಂದ್ರಿ ಕಸ್ಟಮರ್ಗೆ ಬಲ್ಲೆ ತೂದು ನಮಸ್ತೆ ಗ್ರಾಹಕರೇ ಪೂರ ಮಿತೆ ಪೂರ ಬಂಡ ಸ್ಪೆಷಲ್ ಅದು ನಮ್ಮ LED ಉಂಡು. ಬೊಕ್ಕ ಮ್ಯಾಟ್ರೆಸ್ಗೆ ಪೂರ 50% ಕೊರೊಂದಿಲ್ಲ ಸರ್. ಅಪ್ ಟು 50% ಆಫರ್ ಉಂಡು. ಬೊಕ್ಕ ಫರ್ನಿಚರ್ 40-30 ಪೂರ ಆಫರ್ ಉಂಟು ಸರ್. ಬೊಕ್ಕ ಎಲ್ಲಿ ಸ್ಪೆಷಲ್ ಆದಿರೆಗ್ ಸ್ಮಾರ್ಟ್ MRP ಹಿಡಿದು 50% LED ಇಂದು ಉಂಟು ಸರ್. ಇದು ಸ್ಪೆಷಲ್ ದಸರಾ ದೀಪಾವಳಿದ ಆಫರ್ ಉಂಟು ಸರ್.
ಓಕೆ ಈತ ಯಾನೆ ವಂದನ ಹೋಮ್ ಅಪ್ಲಯನ್ಸ್ ತವಲೆ ಸರ್ ಬೇತೆ ವೆರೈಟಿ ಇಂದು ಫ್ರೆಂಜಿನ ಫೋಟೋಸ್ ಕಬರ್ಡ್ ಸರ್ ಮೆಟಲ್ ಸರ್ ಸ್ಟೀಲ್ ಮೆಟಲ್ ತೂನಾಗ ಫರ್ನಿಚರ್ ಟೈಪ್ ಈ ವುಡ್ ಡುಬ್ರ ಮಾಲ್ಪೇರು ಹೊಸ ಟೈಪ್ ಪ್ಯಾಟರ್ನ್ ಅದೇ ಹೊಸ ಟೈಪ್ ಸರ್ ಅಲ್ಲಿ ಓಕೆ ಇಂದು ಇಲ್ಯ ಸೈಜ್ ಅದೇ 500 ಫೀಟ್ ಬೆಲೆ ಸರ್ ಒಂದೊಂದು ಐಟಮ್ ತೊಗೊಂಡ್ಬೇಕ ಇದು 500 ಫೀಟ್ ಇದೆ ಸರ್ ಇದು 1000 ಫೀಟ್ ಇದೆ ಸರ್ 1000 ಫೀಟ್ ಕಬರ್ಡ್ ಉಂಟು ತುಲೆ ಮಲ್ಲ ಸೊ ಪೂರ ಒಂಜಿ ಇಲ್ಲಾಗ ಒಂಜಿ ಫ್ಯಾಮಿಲಿಗೆ ಎಲ್ಲಿಯ ಫ್ಯಾಮಿಲಿ ಹೊಡ್ತೀನಿ ಮಾತ್ರ ಆರಾಮ ನೆಟ್ ಸೆಟ್ ಮಂತ್ಬೋದು ಅದೇ ಡ್ರೆಸ್ಸಸ್ ಸರ್ ಸೊ ದಸರಾ ದೀಪಾವಳಿ ದಸರಾ ಇಂದ ಆಫರ್ ದಸರಾ 9900 ಕೊರೊಂದಿಲ್ಲ ಸರ್ ಇಂದು ಓಕೆ ಆಫರ್ ಇತ್ತಲ್ಲ ಉಂಟು ಸ್ಪೆಷಲ್ ಏತೆ ಕೊರೊಂದಿಲ್ಲ 9900 ಸರ್ 9900 ಬಾರಿ ಪೊರ್ಲುದ ನಿಕ್ಲೆಗ್ ಒಂಜಿ ಗಾದೆ ಅಲ್ಮಾರ ತಿಕ್ಕೊಂದು ಕಪ್ಪಟ್ ಸೊ ಈ ತೀಮೆಟ್ಲ ಒಂಜಿ ಅದೇ ಸರ್ ಅದು ಸೇಮ್ ಸೈಜ್ ಇಂದು ಪೂರ ಸೇಮ್ ಸೈಜ್ ಸರ್ ಡಿಸೈನ್ ಚೇಂಜ್ ಉಪ್ಪು ಅದೇ ಓಕೆ ನಡೆ ಮಟ್ಟ ಒಂದು ಮುಲ್ಪ ಒಂಜಿ ಉಡ್ಡದ ಒಂದು ಅದೇ ಉಡ್ಡಿದೆ ಸರ್ ಅವು 12900 ಸರ್ ಮೂಜಿ ಡೋರ್ದ ಸರ್ ಓಕೆ ಮೂಲ ಒಂಜಿ ಡಬಲ್ ಡೋರ್ದ ಹಾಂ ಸರ್ ಅವು 8900 ಸರ್ ಸರ್ ಒಂದು ಬಾರಿ ಶೋಕದ ವೀಕ್ಷಕರು ಮುಲ್ಪ ಡೈನಿಂಗ್ ಟೇಬಲ್ ಬಾರಿ ಶೋಕೊಂಡು ಒಂದು 5 ಜನ ಇಲ್ಲಾಡು ಫ್ಯಾಮಿಲಿ ಎತ್ತಿನ ಶೋಕುಡು ಕೊಲ್ದದು ಎತ್ತ ಗ್ಲಾಸ್ ದ ವರ್ಕ್ ಅದು ಪಡೆ ನೆತ್ತ ನಡುಟು ಪಾದಿನ ಸ್ಟೋನ್ಸ್ ದ ವರ್ಕ್ ಬಾರಿ ಶೋಕು ಸರ್ ಒಂದು ನೆತ್ತ ಟೇಬಲ್ ಬಗ್ಗೆ ಸರ್ ಇಂದು ಉಡ್ಡುದ ಸರ್ ಇಂದು ಟೀ ಕುಡ್ಡು ಟೀ ಕುಡ್ದ ಇಂದು 48900 ಉಂಟು ಸರ್ ಇತ್ತೆ ಸ್ಪೆಷಲ್ ಅದು 35 ಕೊರ್ಪ ಸರ್ ದೀಪಾವಳಿ ಆಫರ್ 48 ಇತ್ತಿನ 35 ಎಸ್ ಸರ್ ಇಂದು ಕೇರಳ ಮಾಡಲ್ ಸರ್ ಇದು ಓಕೆ ತುಲೆ ಕೇರಳದ ಪಂಡ ಮೆಟೀರಿಯಲ್ ಎಡ್ಡೆ ವುಡ್ ಲೆಡ್ ಅಪ್ಪನು ಸೊ 40,000 ಚಿಲ್ಲರದ ಒಂದು ಐಟಮ್ನ 35 ಮಂತ್ ದೀಪಾವಳಿಗೆ ಬರ್ತದೆ ಸರ್ ದೀಪಾವಳಿ ಆಫರ್ ಅದು ಕೊಡ್ತಾರೆ ಸೊ ಮಲ್ಲ ಫ್ಯಾಮಿಲಿ ಎಲ್ಲಿ ಫ್ಯಾಮಿಲಿ ಹಾಕ್ಲೇನೇರು ಒಂದು 5 ಜನ ಎಂಕ್ಲು ಪುನಃ 4 ಜನ ಎಂಕ್ಲೆಗೆ ಅಪಕಾಯ್ತುಲೆ ಬರೀ ಈತು ಬರ್ಲದ ಒಂಜಿ 4 ಜನ ಕುಲ್ದ ಆರಾಮಾಡು ಪಪ್ಪ ಅಮ್ಮ ರೆಡ್ ಜೋಕುಲು ಕುಲೋದು ಒಂದು ಜನ ಸರ್ ಈ ಟೇಬಲ್ದ ಸ್ಪೆಷಾಲಿಟಿ ಸರ್ ಇದು 24,000 ಸೇಲ್ ಮಾಡ್ಬೋದು ಸರ್ 24,000 ಸರ್ ಇದು ದೀಪಾವಳಿ ಸ್ಪೆಷಲ್ ಅದು 19,000ಗೆ ಕೊಡ್ತಂದಿಲ್ಲ ಸರ್ ತೂಲೆ ಆಫರ್ ಒಂದು ಒಟ್ಟು ಆಫರ್ ಕೊಡ್ತಾರೆ 24,000 ಐಟಮ್ಗೆ ಎಂದು 14,000 ದೀಪಾವಳಿಗೆ ಒಂಜಿ ಬಾರಿ ಬರ್ಲುದ ಡೈನಿಂಗ್ ಟೇಬಲ್ ಪಾತಂದು ಇಲ್ಲಡು ಪೋಪುನ ವ್ಯವಸ್ಥೆ ನಮ್ಮ ವಂದನ ಹೋಮ್ ಅಪ್ಲಯನ್ಸ್ ಉಂಟು ಸೊ ಮೆಟ್ ಪೂರ ಜೆಪ್ಪೆ ರೆಡಿ ಅದುಂಡು ಸೊ ಕಾಟ್ ಪೂರ ಸರ್ ಒಂದು ಫ್ರಿಜ್ಜಿಲ್ ಉಂಡಿಡ ಫ್ರಿಜ್ಜಿಲ್ ಉಂಟು ಸರ್ ಓ ಕಂಪನಿ ಗೋದ್ರೇಜ್ ಉಂಟು ಲಿಬೇರ್ ಉಂಡು LG ಉಂಡು ಸ್ಯಾಮ್ಸಂಗ್ ಉಂಡು ಸೊ ಮಲ್ಲ ಬ್ರ್ಯಾಂಡ್ ಪೂರ ಕಂದು ಮುಗಿತಾರೆ ಸರ್ ನೆಟ್ ದಲ್ಲ ಆಫರ್ ಉಂಡ ಇರ್ನ ಸ್ಪೆಷಲ್ ಉಂಟು ಸರ್ ಆಫರ್ ಉಂಟು ಸರ್ ಇತ್ತೆ ಸಿಂಗಲ್ ಡೋರ್ದ ಸರ್ 190 ಲೀಟರ್ದ ಇದಕ್ಕೆ 12,900 ಕೊರೊಂದಿಲ್ಲ ಸರ್ ಓಕೆ 16,000 ಒಂಜಿ ಎಸ್ ಸರ್ ಸ್ಯಾಮ್ಸಂಗ್ 20 ಇಯರ್ಸ್ ವಾರಂಟಿ ಉಂಟು ಸರ್ 20 ವರ್ಷ ವಾರಂಟಿ ಸ್ಯಾಮ್ಸಂಗ್ ಓಕೆ ಸರ್ ಅಲ್ಪ ಒಂದು ಸೋಫಾ ಸೆಟ್ ಉಂಟು ಒಂಜಿ ಓಕೆ ಬಲೆ ನಿಕ್ಲೆಗೆ ಫಸ್ಟ್ ಯಾನ್ ಸೋಫಾ ಸೆಟ್ ರೂಪಾಯಿ ಉಲೇ ಬಲೆ ಓಕೆ ಬಾರಿ ಪೊರ್ಲುದ ಸೋಫಾ ಸೆಟ್ ಮುಲ್ಪ ದೀತೇರು ತುಲೆ ಒಂಜಿ ಇಲ್ಲಗ ಸರ್ ಈ ಸೋಫಾ ಸೆಟ್ಗೆ ಏತಾಪುಂಡು ಸರ್ ಸೋಫಾ ಸೆಟ್ ಇಂದು ಸರ್ ಇದಕ್ಕೆ ಇತ್ತೆ ಆಫರ್ ಸರ್ 9,000 ಕೊರೊಂದಿಲ್ಲ ಸರ್ ಇಂದು 9,000 ಬಾರಿ ಹೊರ್ಲುದ ಸೋಫಾ ಸೆಟ್ ಮುಲ್ಪ ದೀತೇರು ಸೊ ಒಂದು ಒಂಚೂರು ಪಿರಾದ ಒಂಚೂರು ಮಲ್ಲ ಉಂಡ ಸೇಮ್ ಉಂಡ ಸೇಮ್ ಸರ್ ಬಕ ಕಸ್ಟಮರ್ಗೆ ಕಲರ್ಸ್ ಬೋರ್ಡ್ ಅಂಡ ಹಾಕ್ಲೇವು ಕಲರ್ ಸೆಲೆಕ್ಟ್ ಮಾಡಿ ಆಪ್ಷನ್ ಸೊ ಪಿರೋಡ್ ಒಂಚೂರು ಗ್ರ್ಯಾಂಡ್ ಲುಕ್ ಉಂಡು ಒಂಚೂರು ಇತ್ತ ಕೆಲವರಿಗೆ ಅಂಕಲ್ ಒಂಚೂರು ಐಫೈ ಬೋರ್ಡ್ ಒಂಚೂರು ಲುಕ್ ಚೇಂಜ್ ಮಾಡಬಂಡ ಅವು ಎಂಚ ಸರ್ ಕಾರ್ನರ್ ಸರ್ ಅವು ಕಾರ್ನರ್ ಸೋಫಾ ಅಕ್ಲೆಗಿತೆ 45,000 ಸರ್ 10% 10,000 ಡಿಸ್ಕೌಂಟ್ ಉಂಟು ಸರ್ 35,000 ಗೆ 45,000 ಸೋಫಾ ಸೆಟ್ನು 10,000 ಡಿಸ್ಕೌಂಟ್ ಬಂದದ್ದು 35,000 ವಂದನ ಕೊರೊಂದಿಲ್ಲೇರು ಸೊ ಭಯಂಕರ ಆಫರ್ ದೀಪಾವಳಿಗಂತೂ ನಮ್ಮ ಐಟಮ್ಸ್ ಚೇಂಜ್ ಮಾಡ್ತಾರೆ ಅಡ್ಡೆ ಟೈಮು ವಂದನಾಗ ಬರ್ತನ ಸೊ ಐತೊಟ್ಟಿಗೆ ಕೆಲವರಿಗೆ ಫೈಬರ್ ಚೇರ್ ಬಿಡ್ತಾನೆ ಅವಳ ಮುಲ್ಪ ನಮ್ಮ ವ್ಯವಸ್ಥೆ ಉಂಡು ಬೇತೆ ಟೈಪ್ ಬೇತೆ ಕಂಪನಿದಲ್ಲ ಇಡು ಆಲ್ಮೋಸ್ಟ್ ಪ್ರೆಸ್ಟೀಜ್ ಡೆಕ್ಕನ್ ಅದುಪು ಅದೇ ಸರ್ ಸನ್ಸು ಉಂಡು ಪೂರ ಲೋಯ್ಡ ಉಂಡು ಪೂರ ಓ ಕಂಪನಿ ಕೂಡ ಸೊ ಸೋಫಾ ಸೆಟ್ ಒಂದು ಫ್ರಿಜ್ ಮಾತಾಡ್ತೀರ ಸೊ ದೀಪಾವಳಿ ಸರ್ ಒಟ್ಟಿಗೆ ಆಯ್ತಾ ಕಾರ್ನರ್ ಸೋಫಾದ ಒಟ್ಟಿಗೆ ಒಂದು ಟೀ ಪೈಲ ಅವು ಉಚಿತ ಉಂಟು ಸರ್ ಫ್ರೀ ಓಕೆ ಡಿಸ್ಕೌಂಟ್ ಕೊರ್ದು 5,000 ಟೀ ಪೈ ಆಯ್ತು ಫ್ರೀ 5,000 ಅಪ್ಪ ಅಲ್ಲೇ ಕೊಡಿ 15,000 ಮಟ್ಟ ಇರಿ ಡಿಸ್ಕೌಂಟ್ ಸೊ ತುಲೆ ಕಾರ್ನರ್ ಸೋಫಾ ಕೊರ್ಪೇರಿಗೆ ಈ ಆಫರ್ ಕೊರಿಯರ್ 10,000 ಐತೊಟ್ಟಿಗೆ 5,000 ಟೇಬಲ್ನು ಫ್ರೀ ಕೊರೊಂದಿಲ್ಲೇರು ಒಂದನಡು ಮಾತ್ರ ಸೊ ನೆಕ್ಸ್ಟ್ ಈತ ಮಾತಾಡಬೇಕು ಕಾಟ್ ಲೋನ್ ಮುಟ್ಪದಲ್ಲಿ ಕಾಟ್ದ ಬಗ್ಗೆ ಬನ್ನಿ ಸರ್ ಬೇತೆ ಟೈಪ್ದ ಕಾಟ್ಸ್ ಉಂಡು ಸೊ ಬಲೆ ವೀವರ್ಸ್ ಫಸ್ಟ್ ಕಾಟ್ ತೂಕ ನಮ್ಮ ಇದು ಒಂದು ಮ್ಯಾಟ್ರಸ್ ತುಪ್ಪ ನಿಕ್ಲಿಕ್ ಸೊ ಕಾಟ್ ತುಲೆ ಸರ್ ಈ ಕಾಟ್ದ ಬಗ್ಗೆ ಬನ್ನಿ ಸರ್ ಈ ಕಾಟ್ ಸಿಂಗಲ್ ಕಾಟ್ ಅದು ಸಿಂಗಲ್ 4 ಸರ್ 75-48 ಸರ್ ಸೈಜ್ ಇಂದ ಅಕೇಶ್ ಮರ ಬರ್ ಸರ್ ಇದು
ಏತ್ ರೇಟ್ ಎಂಚ ಆಪುಂಡು ಆಫರ್ ಕಾಲಿ ಕಾಟ್ ಅಂಡ ಸರ್ ಇರೆಗ್ 9000 ಬರ್ಪುಂಡು ಸರ್ ಇನ್ನು ಓಕೆ ಕಾಟ್ ಕಾಲಿ ಕಾಟ್ ಓಕೆ ಆಯ್ತಾ ನಮ್ಮ ಇಂದುಲ ಇರೆಗ್ ವಿತ್ ಎಂದು ಅಣ್ಣ ಮೆಟ್ರಸ್ ಅಣ್ಣ ಆಫರ್ ಆಪುಂಡು ಈ ಕಡೆ ಆಫರ್ ಅದು ಬರ್ಪುಂಡು ಸರ್ 19000 ಆಪುಂಡು 15000 ಅದು ಬರ್ಪುಂಡು ಸರ್ ಫುಲ್ ಸಟ್ ಓಕೆ 19000 ಐಟಮ್ನು ಫುಲ್ ಆಫರ್ ಅದು 15000 ಇನ್ನೊಂಚೂರು ಮಲ್ಲ ಇನ್ನು ಮಲ್ಲ ಸರ್ ಎಂಚಂದು ಇಂದುಲ ಇರೆಗ್ 24 ಆಪುಂಡು ಸರ್ ಇತ್ತೆ 17 ಬರ್ಪುಂಡು ಸರ್ ಆಫರ್ ಓಕೆ ಒಂಚೂರು ಬೇತೆ ಪ್ಯಾಟರ್ನ್ ಇದು ವುಡ್ ಅಂದ ಸರ್ ಒಂದು ಕುಶನ್ ಬೈದಿನ ಸರ್ ಅವು ಅವರಿಗೆ ಅವೇ ರೇಂಜ್ ಬರ್ಪುಂಡು ಸರ್ 17000 15000 ಒಂದು ಆಫರ್ ಉಂಟು ಸರ್ ಆಯ್ತಾ ಒಂಚೂರು ಹೆಂಡದ ಒಂಚೂರು ಗ್ರ್ಯಾಂಡ್ ಫೀಲ್ ಉಂಡು ಅದೇ ಸರ್ ಮೊಬೈಲ್ ಕಾಟ್ ಬಂದು ಸರ್ ಓಕೆ ಮೊಬೈಲ್ ಕಾಟ್ ದಯ ಬಂದಿರ್ ನೀಕ್ ಮೊಬೈಲ್ ದಿಯರ್ ಆಪುಂಡು ಸರ್ ದಾದಣ್ಣ ಒಂಚೂರು ಮಾಡೆಲ್ ಅದೊಂದು ಮೊಬೈಲ್ ಕಾಟ್ ರಾತ್ರಿ ಪೂರ ಮೊಬೈಲ್ ನೇಲು ನಕ್ಲೆಗೆ ಪಂತಿನ ಕಾಟ್ ಮೊಬೈಲ್ ಕಾಟ್ ಬಂದ್ಪೇರಿಗೆ ದಯ ಪಂಡ ತುಲೆ ಮೊಬೈಲ್ ದಿವರ ಜೋಕುಲು ಅಮ್ಮೇರ್ ಪಾಪ ಜೋಕುಲು ಪೂರ ಮೊಬೈಲ್ ದಿದ ಅವಲೇ ಜಪ್ಪು ರಾತ್ರಿ ಮುಟ್ಟ ಕೆಲವರು ಮೊಬೈಲ್ ಕೈ ಬುಡ್ ಬುಜಿ ಅಕ್ಲಿಗೆ ಪಂತಿನ ಕಾಟ್ ಸೊ ನೆಕ್ ದಿಂಚಿನ ಆಫರ್ ಉಂಟು ಸರ್ ಈ ಮೊಬೈಲ್ ಕಾಟ್ಗೆ ಸರ್ ಮೊಬೈಲ್ ಕಾಟ್ಗೆ ಇತ್ತೆ ಸರ್ 18900 ಉಂಟು ಸರ್ 24000 ಮಲ್ಪನ 18900 ವಿತ್ ಆಪ್ಷನ್ ದಾದ ಉಂಡು ಪಂಡ ಅಕ್ಲಿಗೆ EMI ಲ ಮಲ್ತು ಕೊರ್ಪುಂಡು ಸರ್ ಓಕೆ ಮೂಲ EMI ಲ ಉಂಟು ಸರ್ ವಾ ಪ್ರಾಡಕ್ಟ್ ಪೂರ ಕೊರ್ಪರ್ ಪೂರ ಫರ್ನಿಚರ್ ಎಲೆಕ್ಟ್ರಾನಿಕ್ ಓಬೋಡಲ್ಲ ಒಂದು ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಹೆಂಗೆ ಕಡೆ ಗೊತ್ತಿತ್ತಿದ್ದು ಸೊ ಐಟಮ್ ಇದು ಡಿಸ್ಕೌಂಟ್ ಅತ್ತಂದ EMI ಅಕ್ಕಲ್ನ ಎಲಿಜಿಬಿಲಿಟಿ ತೂದು ರೈಟ್ ಸರ್ ರೈಟ್ ಥಿಂಗ್ ಮಂತದ ಕ್ಯಾಲ್ಕುಲೇಷನ್ ಮಂತದ EMI ಸಿಸ್ಟಮ್ ಲ ಮುಲ್ಪ ಕೊರೊಂದುಲ್ಲೇರು ಸೊ ತುಲೆ ಒಂದು ಯಾತು ಸುಲಭ ಆಫರ್ ತಿಕ್ಕುನತ್ತಂದ EMI ಲ ಕೆಲವರಿಗೆ ದುಡ್ಡು ಕೊರೆ ಹೊರನೆ ಆಪುಜಿ ದೀಪಾವಳಿಗೆ ದೆಪ್ಪೋಡು ಆಸೆಂಡು ದಾದ ಐಕ್ EMI ಫೆಸಿಲಿಟಿ ಕೊಡ್ತಾರೆ ಒಟ್ಟು ಗ್ರಾಹಕರಿಗೆ ಎಂಜಿನ ಪೂರ ಫೆಸಿಲಿಟಿ ಕೊರ್ರೆ ಪೂರ ಪ್ರಯತ್ನ ಬಂದಾರ ಅದೇ ಸೊ ಐತೊಟ್ಟಿಗೆ ವಾಟರ್ ಪ್ಯೂರಿಫೈರ್ ಅದೀತಾರೆ ಮುಳ್ತುಲೆ ಕೆಂಟ್ ದಕ್ಕಲ ಸೊ ಬೆಸ್ಟ್ ಒಂಜಿ ವಾಟರ್ ಪ್ಯೂರಿಫೈ ಕೆಂಟ್ ದಕ್ಕಲೆಡ್ಡ ಲೀಡ್ ಉಳ್ಳೇರು ಸೊ ಅಂಚಿ ದಕ್ಕಲ ವಾಟರ್ ಪ್ಯೂರಿಫೈ ಎಲ್ಲ ಮುಲ್ಪ ದೀತಾರೆ ಸೊ ನೆಕ್ಲ ಆಫರ್ ಕೊರೊಂದು ಸೊ ಅಂಚನೆ ಡ್ರೆಸ್ಸಿಂಗ್ ಟೇಬಲ್ ಉಂಡು ವಿತ್ ಗ್ಲಾಸ್ ಬತ್ತಿನ ಒಂಜಿ ಶೋಕ್ ಇಂಚಿನ ಸುಮಾರು ಐಟಮ್ ಬೇರೆ ಬೇರೆ ಕಲ್ಲರ್ ಬೇರೆ ಬೇರೆ ಪ್ಯಾಟರ್ನ್ ಉಂಡು ಲ್ಯಾಡರ್ ಚೇರ್ಸ್ ಟೇಬಲ್ ಸೊ ಈತು ಮಾತದ ಒಟ್ಟಿಗೆ ಮ್ಯಾಟ್ರಸ್ ಉಂಡು ಸೊ ಮ್ಯಾಟ್ರಸ್ ಒಂಜಿ ತುಲೆ ಲಾಸ್ಟ್ ಸರ್ ಓಪುರ ಮ್ಯಾಟ್ರಸ್ ಉಂಡು ಓಪುರ ಕಂಪನಿ ಸುಲುಪೆಕ್ಸ್ ಉಂಡು ಪೆಪ್ಸ್ ಉಂಡು ಡೂರೋಪ್ಲೆಕ್ಸ್ ಉಂಡು ಸರ್ ಐಕ್ ಪೂರ ಆಫರ್ ಉಂಟಾ ಐಕ್ಲ ಪೂರ ಆಫರ್ಸ್ ಉಂಟು ಓಕೆ ಪೂರ ಒಟ್ಟು ಪ್ರತಿ ಪ್ರಾಡಕ್ಟ್ಗೆ ಒಂದು ಆಫರ್ ಇದ್ದಾರೆ ಒಟ್ಟು ದೀಪಾವಳಿದ ಸ್ಪೆಷಲ್ ಮಿಕ್ಸಿ ಪೂರ ಉಂಡು ಅದೇ ಮಿಕ್ಸಿ ಉಂಡು ಸರ್ ಓಕೆ ಸರ್ ಮುಲ್ಪತ್ತು ನನ್ನ ಮೇನ್ ಇರ್ನ ತೀರ್ತು ಆಫೀಸ್ ಪೋಯಿ ನಾನು ಅಲ್ಪ ಒಂಜಾತ್ ಐಟಮ್ ದುಃಖ ಒಂಜಾತ್ ವಿಷಯ ಇರ್ನ ಸ್ಕೀಮ್ದ ಪೂರ ಪಾತ್ರ ಉಂಡು ಸೊ ತೀರ್ತು ರೈಟ್ ಸರ್ ಇಂದು ಮಂತ್ಲಿ ಡ್ರಾ ಅದ ಸರ್ ತಿಂಗಳಿಗೆ 1000 ಕಟ್ಟುನು ಸರ್ ಗ್ರಾಹಕರು ಆಯ್ತು ಫಸ್ಟ್ ಪ್ರೈಸ್ ಬರ್ತದು LED TV ಉಂಟು ಸರ್ 32 ಸ್ಮಾರ್ಟ್ ಪಂಡ ಆಯ್ತು ಮಂತ್ಲಿ ಡ್ರಾ ಆಪುಂಡು ಸರ್ ತಿಂಗಳಿಗೆ 1000 ಕಟ್ಟುನ ಡ್ರಾ ಆಪುನಕ್ಲೆಗ್ ಕುದರ್ ಬತ್ತಿನ ಅಕ್ಲು ನೆಕ್ಸ್ಟ್ ಕಾಸು ಕಟ್ಟೊಂದು ಸರ್ ನಂಬರ್ ಬಾಡ್ನ ಎಂಕ್ಲು ನಂಬರ್ ಬತ್ತಿನ ಇರ್ನ ಸಪೋಸ್ ಇರ್ನ ನಂಬರ್ ಬತ್ತಿನ ನೆಕ್ಸ್ಟ್ ಇಯರ್ ಸ್ಕೀಮ್ ಕಂಟಿನ್ಯೂ ಮಾಡ್ಕೊಡೋದು ಇದೆ ಸರ್ ಐಟಿ ಒನ್ AC ಉಂಡು 43 LED ಉಂಡು ಡಬಲ್ ಡೋರ್ ಫ್ರಿಡ್ಜ್ ಉಂಡು 1000 ಕಟ್ಟೋದು ಅಕ್ಲು ವಿನ್ನರ್ ಆವಲ್ಲಿ ಸರ್ ಪಕ್ಕ ಒಂದು ಹೇಳಿ ಬತ್ತಿಜಿನ ಲಾಸ್ಟಿಗೆ ಎಂಕ್ಲು 60,000 ಇಯರ್ ಕಟ್ಟೋದು ಉಪ್ಪುನು ಸರ್ ಎಂಕ್ಲು 1000 ಬೋನಸ್ ಪಡೆದು 17,000 ಐಟಮ್ ಎಂಕ್ಲು ರಿಟರ್ನ್ ಕೊಡ್ತೀನಿ ಸರ್ ಓಕೆ 14,000 ನಮ್ಮ ಕಟ್ಟಂಡ ಅಕ್ಕುಲೈಕ್ 1,000 ಪಾರ್ದು 17,000 ಐಟಮ್ ಲಾಸ್ಟ್ಗೂ ಕೊಡ್ತಾರೆ ಎಂದು ಮದನ್ ಸರ್ ಪನೊಂದುಲೇರು ಓಕೆ ಬಾರಿ ಖುಷಿದಾದ ಬಣ್ಣ ಕೂಡಲ ವೀಕ್ಷಕರು ಅನ್ಪಣ್ಣ ದೀಪಾವಳಿ ಪೋರ್ತು ಎಡ್ಡ ಆಫರ್ ಕೊರೊಂದುಲೇರು ಅತ್ತ ಸರ್ ದೀಪಾವಳಿಗೆ ದೀಪಾವಳಿ ಸೊ ಕಸ್ಟಮರ್ ಬನ್ನಿ ಬರ್ರೆ ಬನ್ನಿ ನೀರು ಕಸ್ಟಮರ್ ಬಲ್ಲ ಸರ್ ಪೂರ ಬತ್ತದ ತೂದಿರೆಗೆ ಬೋರ್ಡಿನ ಮ್ಯಾಟ್ರಸ್ಲ 50% ಆಫರ್ ಉಂಟು ಬೊಕ್ಕ LED TV ಲ 50% ಆಫರ್ ಉಂಟು ತೂದಿರೆಗೆ ಉಂಡು ಸೆಲೆಕ್ಟ್ ಮಲ್ತದ್ದು ಕೊನವಲ್ ಇವನ್ ಗ್ರ್ಯಾಂಡರ್ ಪೂರ ಉಂಡು ಸರ್ ಅವಳ ಎಂಗ್ಲ ಎಕ್ಸ್ಚೇಂಜ್ ಆಫರ್ ಪೂರ ಕೊರದು ಅವಲ ಪೂರ ಕೊರಂದುಲ್ಲ ಸರ್ 1000 ರೂಪೀಸ್ ಓಲ್ಡ್ ಮಿಕ್ಸಿ ಇತ್ತಿನ 1000 ರೂಪೀಸ್ ಎಕ್ಸ್ಚೇಂಜ್ ಸರ್ ಓಕೆ ಎಕ್ಸ್ಚೇಂಜ್ ಆಫರ್ಲ ಕೊರಂದುಲ್ಲ ಇರ್ತಲ್ಲ ಅಂದೊಂಜಿ ಪ್ಲಸ್ ದಯಪಂಡ ಕೆಲ ರೀತಿ ಐಟಮ್ ಜಪ್ನಾಗ ಏನ್ವೇರಿ ನಾವು ಪರತ್ ಐಟಮ್ ದಾದ ವೇಸ್ಟ್ ಅವ್ ಇಜ್ಜಿ ಐಕ್ಲೊಂದು ಎಡ್ಡೆ ರೇಟ್ ಆಯ್ತಾ ಕಂಡೀಷನ್ ತೂದು ಇಜ್ಜಿ ಸರ್ ಕಂಡೀಷನ್ ದಾಲ ಇಜ್ಜಿ ಸರ್ ಅವು ಎಂಚ ಗುಜರಿ ಇತ್ತಿನಲ್ಲ ಅವು ಸರ್ ಮಿಕ್ಸಿ ಕೊರಂಡ 1000 ಎಡ್ಡೆ ಚಾನ್ಸ್ ಪೊಂಜನಾಗ್ಲಿಗಿತ್ತ ಖುಷಿ ಅವು ಇಲ್ಲಡ ದಕ್ಕುನ ಮಿಕ್ಸಿ ಇತ್ತಿನಲ್ಲ ಮತ್ತೊಂದು ಹೊಸ ಮಿಕ್ಸಿ ಮತ್ತೊಂದು ಬೋಲಿ ಅದೇ ಸೊ ಈತ್ ಪೂರ ಒಂಜಿ ಆಫರ್ ನಮ್ಮ ಕೊರಂದುಲೇರು ಸ್ವಲ್ಪ ಫ್ರಿಡ್ಜ್ ಕಬಾಟ್ ಉಂಡು ಚೇರ್ಸ್ ಉಂಡು ಅಂಚನೆ ಟೇಬಲ್ಸ್ ಉಂಡು TV ಫ್ಯಾನ್ ಪೂರ ಮುಲ್ಪತಿಕೊಂಡುಂಡು ಸೊ ಮರಪ್ಪಂದ ಸರ್ ಅಡ್ರೆಸ್ ಒಂಜಿ ಬಂದು ಬಿಡ್ಲೆ ವ್ಯೂವರ್ಸ್ನಗ್ಲಿ ಸರ್ ಪದವಿನಂಗಡಿ ಅಮರ್ ಆರ್ಕೇಡ ಕಾಂಪ್ಲೆಕ್ಸ್ ನಿಯರ್ ಕೊರಗಜ್ಜ ಟೆಂಪಲ್ ಅಪೋಸಿಟ್ ಸರ್ ಪದವಿನಂಗಡಿ ಜಂಕ್ಷನ್ ಓಕೆ ಯಾನ್ ಬತ್ತದ ನಿಕ್ಲೆ ಗ್ರೌಂಡ್ ಹಾಕಿ ನೆತ್ತ ಬಗ್ಗೆ ಒಂಜಾತ ವಿಷಯ ನೆತ್ತ ಕೆಲವು ಐಟಮ್ ಅಂತ ನಿಕ್ಲೆ ತೂಪವೆ ಸೊ ತಪ್ಪಂದೆ ದೀಪಾವಳಿದ ಒಂಜಿ ಪೊರ್ಲುದ ಸೆಲೆಬ್ರೇಷನ್ ಮಲ್ಪಡೋಣ ಇಲ್ಲಾಡ ಇತ್ತಿನ ಫರ್ನಿಚರ್ ಮಾತ ಚೇಂಜಸ್ ಮಂತದ ಬರೀ ಹೊರಲು ಜಿಗ್ಗ ಇಲ್ಲಾಡ ಮನ್ಪಡೋಣ ಸೊ ತಪ್ಪಂದೆ ಭೇಟಿ ಕೊರಲೆ ವಂದನಾ ಓಮ್ ಅಪ್ಲಯನ್ಸ್.